ಕಿಂಗ್ ಕೊರ್ಲೆ. ಹಾಂ ಇದೆ. ಹಾಂ ಸರ್ ಕಿರಣ್ ಆರ್ಡರ್. ಯಾನ್ ಪಂದಿತ್ತ ಅವು ಉಂಡು ಯಾನ್ ಸಿಗರೇಟ್ ಪಂದಿತ್ತ ಅವು ಉಂಡು. ಅವು ಬರ್ಪಿನ ಸಾದಿಡು ಸಿಗರೇಟ್ ಅಂಗಡಿ ತಿಕ್ಕದಿಜಿ ಅಂಚ ಕಂಡ್ರೆ ಆತಿಜಿ. ಫಸ್ಟ್ ಯಾನ್ ಪನ್ನ ಬೇಲ ಮಲ್ಪಲ ಪೋದು ಕೊನಲ್ಲ ಸರ್ ಅವು ದೂರ ಪೋಡು ದಾನೆ ಪೋಪು ಜನ ಓಪೆ ಸರ್. ಸರ್ ಸಿಗರೇಟ್. ಓಕೆ ಗುಡ್ ಕೊರ್ಲ ಏತಾಂಡು ಫುಡ್ದ 305 ಹ್ಞೂ ಇಂದೆತ್ತ 18 ಟೋಟಲ್ 328 ಮಾಂಡ್ ಅಂದ ಇಂದ ಚೇಂಜಿ ಅವಲ ಯಾನೆ ಕೊರಡ ಏನಡೆ ಚೇಂಜ್ ಇಜ್ಜಿ ಚೇಂಜ್ ಇಜ್ಜಿಂಡ ಪೋದು ಪತಂಬಲ ಯಾನ ಬಕ ಈ ಎತ್ತಂದೆ ಯಾನ್ ಕೊನೋಡ ಯಾನೆ ಪೋಪೆ ಪೋಲ ಓಯ್ ಬ್ಯಾಗ್ ಮೂಲ್ ದೀದ್ ಪೋಲ ಹಾಂ ದಿಲ ಓ ಅಣ್ಣ 500 ರೂಪಾಯಿದ ಚೇಂಜ್ ಉಂಡಾ? ಇಜ್ಜಿ ಅಜ್ಜ ₹500 ಚೇಂಜ್ ಉಂಡಾ? ಇಜ್ಜಿ
ದೂರ ಬಂದಿಲ್ಲ ಮಿತ್ತಿಲ್ಲಡ ಚಿಲ್ಲರೆ ಕೊರ್ರಿತ್ತು ನಂಚ ಏ ಬೇಗ ಕೊಡ್ದು ಬಲ ಜಾಸ್ತಿ ಬರ್ತು ಉಂತೋಜಿ ಆ ಇಲ್ಲಿ ಸರಿ ಇಜ್ಜಿ ಸರಿ ಇಜ್ಜಿ ಬಂಡ ಅವು ನಿನ್ನ ಎಡ್ಡೆಗೆ ಬನ್ನಿ ಬೇಗ ಕೊಡ್ತು ಪೋಲ ಈರೇರು ಯಾನು ಮುಲ್ತ ವಾಚ್ಮ್ಯಾನ್ ಮುತ್ತಪ್ಪ ಬಂದು ಹಾಂ దాదా అమ్మ సార్ దాదా ಸಾರಿ ಸರ್ ಸಾರಿ చేంజ్ ఉండు ಚೇಂಜ್ ಇದೆ ಬಾಕಿ ₹2 ఉండు ಅವು ಅಂಗಡಿದಾರ ಚಿಲ್ಲರಿಜ್ಜಿ ಬಂದು ಚಾಕ್ಲೇಟ್ ಕೊರಿಯರ್ ಕೊರು సరే ఆ బ్యాగ్ పదం పో ಸರ್ దాదా ಈ ಇಲ್ಲಡ ದಾದಾಂಡ ಪ್ರಾಬ್ಲಮ್ ಉಂಡಾ ప్రాబ్లం దాదా ప్రాబ్లం ಅವು ಮುಲ್ಪ ಕುಲೆತ ಉಪದ್ರವಿನಿ ಉಂಡಾ ಇಜ್ಜಿ ಅಂಚದಾಲ ಇಜ್ಜಿ ಏರ್ ಬನ್ನಿ ಅತ್ತು ಈ ಇಲ್ಲು ಸಮ ಇಜ್ಜಿ ಜಾಸ್ತಿ ಪೊರ್ತು ಉಂತೊಡ್ಚಿ ಪಂದು ಪಂಡೇರು ಅಂಚದಾಲ ಇಜ್ಜಿ ನಿಕ್ಕ ಪನ್ನೇರ್ ಅವು ಇತ್ತೆ ಬಣ್ಣಗ ತಿರ್ತು ವಾಚ್ಮ್ಯಾನ್ ಪಂಡೇರು ವಾಚ್ಮ್ಯಾನ್ ಏರ್ ವಾಚ್ಮ್ಯಾನ್ ಅವೇ ಮುತ್ತಪ್ಪ ವಾಚ್ಮ್ಯಾನ್ ಮುತ್ತಪ್ಪ ದಾದಾಂಡ್ ಮುತ್ತಪ್ಪ ಸಹಿತದ ಒಂಜಿ ತಿಂಗುಳಾಂಡ್ ದಾದ ಪನೊಂದುಲ್ಲಾರು ಅಂದು ಆಯ್ ಮೂಲೆ ತಿರ್ತ ಸುಸೈಡ್ ಮಲ್ತೀನಿ